ಹಾಯ್ ಬಾಯ್ ಯಾ ನಿಕ್ಲ ಮೋಕೆ ಅರವಿಂದ್ ಬೋಳಾರ್ ಮಲಿ ಪಂದಕುಲ್ಲ ನಿಕ್ಲ ಪಾತ್ರಿಗ ಅಂದ ನಂಚ ವೈತಿನ ನಮಸ್ಕಾರ ನಿಕ್ಲೇಡ್ ದಾತಿನ ಕುಶಲ್ ದರಸೆ ನವೀನ್ ಪಡ್ಲಿ ಸರ್ವ ಧರ್ಮದ ತುಳು ಚಿತ್ರ ಪ್ರೇಮಿಲೆಗೆ ಏನನ್ನ ಸಾಂಕದಿ ನನ್ನ ಅಭಿಮಾನಿಲೆಗೆ ಉಡಲ್ದಿಂಜಿನ ಸೊಲ್ಮೇಲು ಸರ್ವ ಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಈ ಭೋಜರಾಜ ಮಂಜೂರ್ನ ಸೊಲ್ಮೇಲು. ನಮಸ್ತೆ, ಯಾನು ರೂಪೇಶ್ ಶೆಟ್ಟಿ ಪಾತ್ರ ನುಪ್ಪುನು ಒಂಜೆಲ್ಯ ಕಲಾವಿದೆ, ಒಂಜೆಲ್ಯ ನಿರೂಪಕ ಆದಿತ್ತಿನ ಈತ ನಟ ಆದ ಒಂಜಿ ಸಿನಿಮಾ ನಿರ್ದೇಶನ ಮಲ್ಪನಡೆ ಮುಟ್ಟ ಆತನ ನಾಡ ಈಗ ಕಾರಣ ನಿಖಿಲ್. ಸೊ ಸುರೂಕು ನಿಖಿಲಿಗೆ ನಾನು ಥ್ಯಾಂಕ್ಸ್ ಪನ್ಪೆ. ಸಂತೋಷದ ವಿಷಯ, ನಾನು ಒಂದೇ ಸಮಯಡ್ ನಿಖಲ್ನ ಬುಳ್ಳಿ ಬರದೇಗ ಎಂಕಲ್ನ ಗಿರ್ಗಿಟ್ ಸಿನಿಮಾ ಬರೆಯರುಂಡು. ರೂಪೇಶ್ ಶೆಟ್ಟಿ నేను ಬರೆದು ಚಿತ್ರಕಥೆ ಮಲ್ತಿದ್ದು ನಿರ್ದೇಶನ ಮಲ್ತಿರೋ ಸುರುಕಾದ ಸಂಸಾರ ಫ್ಯಾಮಿಲಿ ಜೋಕುಲು ಬಾಲೆಲು ಮಾತೆಲ್ಲ ಒಟ್ಟಿಗೆ ಕೊಲ್ದು ಮಸ್ತ್ ತೆಲಿಪುನ ಚಿತ್ರ ರೂಪೇಶ್ ಶೆಟ್ಟಿನ ಗಿರ್ಗಿಟ್. ಗಿರ್ಗಿಟ್ ಬಹುಶಃ ಗಿರ್ಗಿಟ್ ಅಂದು ಪಂಡ ನಿಕ್ಲೆಗೆ ಒಂಜಿ ಸಿನಿಮಾ ಆದಪ್ಪು. ಬಟ್ ಎಂಕ್ ಅದು ನಾಳೆ ಅನ್ನೋ ಒಂಜಿ ತಂಡದ ಅದೊಂದು ತಂಡಗ್ ಒಂಜಿ ಕನ ಆದಿತ್ತಂಡು ಒಂಜಿ ಬಾಲೆ ಪುಟ್ಟು ಎಂಚ ಅಮ್ಮಗೆ ಫೀಲ್ ಪುಣ್ದುಲೆ. ಸೊ ಅಂಚಿನ ಫೀಲ್ ಅಂತ ಪನೊಲಿ ದಾಯಕ ಪಂಡ ಗಿರ್ಗಿಟ್ ಅಂತ ಪನ್ಪುನ ಅಂಚಿನ ಸಿನಿಮಾ ಯಾರು ನಿರ್ದೇಶನ ಮಲ್ಪು ಅತಂಡ ನಮ್ಮನೆ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಮಲ್ತದ್ದು RS ಸಿನಿಮಾಸ್ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಮಲ್ತದ್ದು ಐಟ್ ಆ ಒಂಜಿ ಸಿನಿಮಾ ಆಪುಂಡು ಬಹುಶಃ ಯಾನಂತ ಎನ್ನದಿಜ್ಜಾಂಡೆ. ಬಟ್ ಅವು ಆ ಒಂದು ಪೋಂಡು ನಮ್ಮ ರೂಪೇಶ್ ಶೆಟ್ಟಿ ಇಲ್ಲಡೆ ಬತ್ತೀರಿ ಮತ್ತು ಬಂಡೇರಿ ಏನೊಂಜಿ ಕಾನ್ಸೆಪ್ಟ್ ಉಂಡು ಅಪಗ ಅರ್ನ ಕಾನ್ಸೆಪ್ಟ್ ಎಂಚಿನ ಉಂಡು ಐನು ಬುಡುಪಾದ ನಮ್ಮ ಎದುರು ಪಂಡೇರು ಈರಿನ ಕ್ಯಾರೆಕ್ಟರ್ ಇಂಚ ಬರ್ಪುಂಡು ನೆಟ್ ಈರಿನ ಕ್ಯಾರೆಕ್ಟರ್ ಹೆಡ್ಡೆ ಕ್ಯಾರೆಕ್ಟರ್ ದಯಪಂಡು ಈತನೇಟ ಮಲ್ಪ ಅಂದಿನ ಮೂವಿಡ್ ಈತನೇಟ ಅಂಚಿನ ಕ್ಯಾರೆಕ್ಟರ್ ಇದೆ ತೆಗೆದಿಜ್ಜಿ ಅಂಚಾದ ಮರೆ ಅದು ವಿಶೇಷವಾದ ಕ್ಯಾರೆಕ್ಟರ್ ರೂಪೇಶ್ ಪಲ್ಲೆ ಬಂಡ್ಯಾನ್ ಅದು ಬಿಡ್ತಾವೆ ಬಂಡೇರಿ ಈರ ಅಡ್ವೊಕೇಟ್ ಅಪ್ಪ ಹೆಂಗೆ ಭಾರಿ ಲೈಕ್ ಅದ ನಿಜವಾದ ಹೆಂಚಿನ ಅಂದ್ಕೇಂಡ ಹೆಂಗೆ ಡ್ರಾಮೋಡು ಯಾನು ಅಡ್ವೊಕೇಟ್ ಆದ ರೋಲ್ ಮಲ್ತಿತ್ತೆ ಆ ರೋಲ್ಗೂ ಜನ ಮೆಚ್ಚಿದೇರು ಅಂಚಾದ ನೆತ್ತ ಕ್ಯಾರೆಕ್ಟರ್ ಎಡ್ಡಪ್ಪ ಒಂದು ಯಾನು ಎಣ್ಣೆ ಅಂಚಾದ ಕಾನ್ಸೆಪ್ಟ್ ದಾದ ಅಂದ್ ಬಂಡೆ ಕಾನ್ಸೆಪ್ಟ್ ತೂನಾಗ ನಮ್ಮ ಹೆಂಗೆ ಜಿಂಜ ಮನಸ್ಸಿಗೆ ಇಷ್ಟಾಪಿನಂಚಿನ ಕಾನ್ಸೆಪ್ಟ್ ಆಂಡ್ ಯುವರ್ ಓನರ್ ಅಕೌಂಟಿಂಗ್ ಟು IPS ಸೆಕ್ಷನ್. IPS IAS ಐಪಿಲ್ ಅವಲತ್ತದುಪು IPL ಓ ಮಾರಾಯ ಅವು IPC ಲಾಯರ್ನ ಪಾತ್ರ ಹೆಂಗೆ ಭಾರಿ ಇಷ್ಟ ಅದಾಗಿನಿಗೆ ನೆನೆ ಕಡವ್ರು ಪಂಡ್ಯಾನ್ ನಾಟಕ ಈ ರೋಲ್ ಮಲ್ದೆ ಇಂಚಿನ ಫಿಲ್ಮ್ ಫಸ್ಟ್ ಟೈಮ್ ಅಂಡ್ ಫಸ್ಟ್ ಟೈಮು ಇಂಚಿನ ಲಾಯರ್ನ ಪಾತ್ರನು ನಿಖಿಲ ತೂಪುನಿ ವಿಶೇಷ ಅಂದಿ ನೋಡ್ದು ಆಗಿಂದ ಲಾಯರ ಅತ್ತಂಡ ಡಾಕ್ಟ್ರ ಇಂಜಿನಿಯರ ಮರ್ಲೇನ ಎಂಚಿನಂದೇ ಗೊತ್ತಾಗ್ಯಂಡ ಆತ ಕನ್ಫ್ಯೂಷನ್ ಮಲ್ತು ಪಾಡಿನಂಚಿನ ಪಾತ್ರ ಒಂಜಿ ಕೊಡೊಂಜಿ ಎಂಚಿನ ಅಂದ್ಕೇಂಡ ಎನ್ನೆ ಎಂಟ್ರಿ ಎಂಚ ಅಂದ್ಕೇಂಡ ಅವು ನಿಖಿಲೆಲ್ಲ ಮೂವಿ ಡೇತು ಎಂಟ ಕಸ್ಟಮರ್ ಅಂಚಿನ ಸಾಧತಪ್ಪ ಬೊಕ ಈ ಗಿರ್ಗಿಟ್ ಸಿನಿಮಾಡು ಏನೊಂಜಿ ಡಿಫ್ರೆಂಟ್ ಪಾತ್ರ ದಯ ಪನ್ನಾಗ ಎಂಡ ಪಂಡೇರು ರೂಪೇಶ್ ಶೆಟ್ರು ಒಂಜಿ ಏನೊಂದೊಂಜಿ ರೋಲ್ ಉಂಡು ಈಗ ಈರೇ ಮಲ್ಪೋಡು ಈರತ್ನ ಇನ್ನು ಮನ್ಪುಜಿ ಎರಡನೇ ಬತ್ತದ ಮಲ್ಪೋಡು ಒಂದುಲ್ಲೆ ಏನು ಪಂಡೆ ಬಲ ಹೆಂಗೆ ಕೊಂಚ ಬತ್ತದ ಐತ ಬಗ್ಗೆ ನರೇಷನ್ಸ್ ಮತ್ತು ಕೂರು ಎಂಚೊಂಡು ತೂಕ ಪಂಡದು ಪಾಪ ಹುಡುಗಿ ಎಂಕಲ್ ನಡೆ ಬತ್ತೇರು ಇಲ್ಲಡೆ ಬತ್ತದ ಇಂಚೊಂಚೊಂಡು ಏನೋ ನಾವು ಇಂಚೆಂಚ ಒಂಜಿ ಮಿಲ್ಟ್ರಿದ ರಿಟೈರ್ಡ್ ಮಿಲ್ಟ್ರಿ ಒಂಜಿ ಪರ್ಸನ್ ಒಂಜಿ ಪಾತ್ರ ಭಾರಿ ಎಡ್ಡೆ ಉಂಡು ಒಂಜಿ ನಮ್ಮ ಕಾಮಿಡಿ ರೀತಿ ಹಿಡ್ಕೊನೋಕ ಬೊಕ್ಕ ಸಬ್ಜೆಕ್ಟ್ಗೆ ಇನ್ವಾಲ್ವ್ ಆದುಂಡು ಎಂಕ ಗಡಿ ತಕೊಲ್ ಕಣ್ಣಿಗಿಂಚ ತೋಜೊಂದುಲ್ಲೇರು ಯಾಣಿಂಚ ಕಣ್ಣು ಪತ್ಯ ಫೈರಿಂಗ್ ಸ್ಟಾರ್ಟ್ ಮಾರ್ಗದ ಹೊರಟು 30 ರೂಪಾಯಿ ತಿಕ್ಕೊಂಡು ಎಂಚಿನ ಇವೆ ಟಾಯ್ಲೆಟ್ ಆಂಡ್ ಬಾ ಮಾತ್ರ ಚುಚ್ಚಿ ತಕ್ಕದು ಭಾರಿ ಖುಷಿ ಅಂಡಿ ಎನ್ನ ಪಾತ್ರ ಎಂಕೆ ಖುಷಿ ಆತಂಡು ಒಂಜಿ ಬೇತೆ ಟೈಪ್ ಒಂಜಿ ಪಾತ್ರ ಎನ್ನ ಎದುರುಡು ಭೋಜರಾಜ್ ಅರವಿಂದ್ ಬೋಳಾರ್ ಚೋಟು ಮಿಜಾರ್ ಬೊಕ್ಕ ಸುಮಾರು ಜನ ಕಲಾವಿದರು ಎನ್ನ ಪಾತ್ರೋಡು ಆಯ್ತು ಎದುರುಡುಲ್ಲೇರು ಗಿರ್ಗಿಟಿಡ್ ಎನ್ನ ಪಾತ್ರ ಒಂದಕ್ಕೇನುವರ ಪನಿಯಾರ ಬೇಜಾರಪ್ಪ ಕಲುವಿ ಬಂದಾಗ ಬೆನಿಯರ ಮನಸ್ಸಜ್ಜಿ ತಿಕ್ಕಿನವ್ ಲಕ್ಕವನ ಕಲ್ವಿ ಸ್ವಲ್ಪ ನೀರು ತಿಕ್ಕಿನ ಲಕ್ಕ ಅದು ಕೊನಪ್ಪಿನಿ ಸೀದಾ. ಹಾಯ್ ಹಲೋ ನಮಸ್ಕಾರ ಐ ಆಮ್ ಜಿತೇಂದ್ರ ಸನ್ ಆಫ್ ಉಪೇಂದ್ರ ಬ್ರದರ್ ಆಫ್ ನರೇಂದ್ರ ವಾಟ್ ಈಸ್ ರಾಘವೇಂದ್ರ. ಗಿರ್ಗಿಟ್ ಎಂದು ಟೈಟಲ್ ದಾಯಗ ದಿಯರನ್ನು ಸುಮಾರು ಜನ ಕೇಂಡರಂಡ
ಒಂದು ಏಪ ಯಾನು ಆ್ಯಕ್ಚುಲಿ ಸ್ಟೋರಿ ಯಾನೇ ಬರೀತೀನಿ. ಸೊ ಈ ಸ್ಟೋರಿ ಯಾನು ರೆಡಿ ಮಲ್ಪುನಾಗನೇ ನನ್ನ ಮಂಡ್ಯದ ಒಂದು ಟೈಟಲ್ ಇತ್ತು, ಗಿರಿಗೀಟ ಅಂಡೆ ಎಡ್ಡಪ್ಪು ಒಂದು ಕಲರ್ಫುಲ್ ಆದಪ್ಪು ಸ್ಟೋರಿಲ ತಿರುಗೊಂದುಪ್ಪುಂಡು. ಬಟ್ ಐಡ್ದು ಬಕ್ಕ ನಮ್ಮ ಸ್ಕ್ರಿಪ್ಟ್ ಮಾತಾಯ್ಬಕ್ಕ ಕೂಡ ಟೀಮ್ ಕುಲ್ಲದು ಕೂಡ ಡಿಸೈಡ್ ಮಾಡ್ತು ಒಂದು ಎಡ್ಡೆ ಟೈಟಲ್ ನಾಡಗ ಟೈಟಲ್ ನಾಡ್ಯ ಎಂಡ್ಗೆ ಗಿರ್ಗಿಟ್ಟೇ ಐಕ್ ಬೆಸ್ಟ್ ಟೈಟಲ್ ನಾಡು. ಸೊ ಇತ್ತುನಾಗ ಗಿರ್ಗಿಟ್ ಹಿಡ್ದು ಬೆಸ್ಟ್ ಟೈಟಲ್ ಈ ಒಂದು ಸಿನಿಮಾಗೆ ತಿಕ್ಕೆರ ಸಾಧ್ಯಜಿಂದ ಆ ನಮ್ಮದೊಂದು ಫೀಲ್ ಆಪುಂಡು. ಸೊ ಸಿನಿಮಾ ತುನ ನಿಕ್ಲೆಗ್ಲ ಅವೇ ಫೀಲ್ ಆವು. ಸುಮಾರು ಜನ ಕೇನ್ವೇರು ಈ ಆ್ಯಕ್ಟರ್ ಆದಿತ್ಯನಾರ್ ದಾಗ ಡೈರೆಕ್ಟರ್ ಆಯಾರು ಅಂದು ಬಹುಶಃ ಸಿನಿಮಾ ಮಲ್ತಿನ ಮಲ್ಲಕಲ್ ಪಂಡಿರಂಚಿನ ಪಾತೆರ ದಾದ ಪಂಡ ನಮ ಮಲ್ಪುನಂಚಿನ ಸಿನಿಮಾ ಏಪಲ ನಮ್ಮ ಒಂಜಿ ಆಡಿಯನ್ಸ್ ಅದು ತೂಯರ ಇಷ್ಟಪಡಪುನಂಚಿನ ಸಿನಿಮಾ ಅದು ಪೊಡಿಗೆ ಯಾನೇಪಲ ಒಂಜಿ ಕಾಮಿಡಿ ಜಾನರ್ ಅಂಚಿನ ಒಂಜಿ ಎಂಟರ್ಟೈನಿಂಗ್ ಜಾನರ್ ಉಪ್ಪುನಂಚಿನ ಸಿನಿಮಾ ಮಸ್ತ್ ಲೈಕ್ ಮಲ್ಪೆ. ಸೊ ಅಂಚದು ಯಾನು ಸುಮಾರು ಸಿನಿಮಾ ಅಭಿನಯ ಮಲ್ತೆ. ಬಟ್ ಎನ್ನ ಒಂಜಿ ಬೆಸ್ಟ್ ದಾದ ಕೊರೊಲಿ ಎಂಕ್ ಒಯ್ಟ್ ಜಾಸ್ತಿ ಸ್ಕೋಪ್ ಕೊರೊಲಿ. ಸೊ ಅತನಾಡ ಎನನಿ ಯಾನ ಸ್ಕ್ರೀನ್ ಎಂಚ ತೂಯರ ಎಕ್ಸ್ಪೆಕ್ಟ್ ಮಲ್ಪದುಲ್ಲೆ ಅವು ಗಿರಿಗಿಟ್ಟು ಪನೊಲಿ. ಸೊ ಅಂಚದೊಂದು ಎನ್ನ ಕನ ಅಂತ ಪಂಡ ಡೆಫಿನೆಟ್ಲಿ ತಪ್ಪಾಯಿರ ಸಾಧ್ಯಜಿ. ಬಟ್ ಎನ್ನ ಒರಿಯನ ಕನ ಆತು ಎನ್ನ ಇಡೀ ತಂಡದ ಕನ. ಸೊ ಅಂಚದ ಗಿರಿಗಿಟ್ ಪನ್ಪುನಂಚು ನಾವು ಯಾನೊರಿ ಆಡಿಯನ್ಸ್ ಆದ ತೂಯರ ಬಯಸುನಂಚಿನ ಒಂಜಿ ಸಿನಿಮಾ ಅಂಚಿನ ಸಿನಿಮಾ ಬೇತೇರ್ಲ ಹೆಂಗೆ ಮಲ್ತಿಜರು. ಸೊ ಅಂಚದು ಹೆಂಗ್ಲನೇ ಸೇರೋದು ಆ ಸಿನಿಮಾ ಮಲ್ದ. ಸೊ ಅಂಚದು ಖಂಡಿತ ನಿಖಿಲ್ ತೂಯ್ಬೇಕ ನಿಖಿಲಿಗೆ ಎಂಚ ಅನ್ನೋದು ಖಂಡಿತ ಪನ್ಲೆ ಎಡ್ಡೆ ಆನಂದ್ ಪನ್ಪರಂಚ ಒಂದು ನಂಬಿಕೆ ಉಂಡು. ಎಲ್ಲ ಆಯ್ತ ಮಲದಾನಿ ಆನ್ಲೈನ್ ಪಂಡಗನೆ ಖುಷಿ ಆಂಡು ನಮ್ಮ ತುಳುವೇರು ಪಕ್ಕ ತಿಳಿಪುಜೇರು ಕೆಲಪೇರ ಭಾರಿ ಬಂಗೊಂಡು ಅಂಡ್ ಈ ಚಿತ್ರೋಡು ಈ ಗಿರ್ಗಿಟೆಡ್ ನಿಕುಲು ಮಸ್ತ್ ತಿಳಿಪಾರು ಒಂದು ಎಡ್ಡೆ ಕಲಾವಿದ ಎಡ್ಡೆ ಪಾತ್ರ ತಿಕ್ಕೋಡು ಎಡ್ಡೆ ಪಾತ್ರ ಎಡ್ಡೆ ಕಲಾವಿದ ತಿಕ್ಕೋಡು ಅಂಚಂದಾಂಡ ಮಾತ್ರ ಪರಕಾಯ ಪ್ರವೇಶ ಅದು ಆ ಪಾತ್ರ ಮಲ್ಪರ ಖುಷಿ ಆಪನು ತೂಲೆ ಕೆಲಗೋಡು ಲಕ್ಕವೆ ಕೆಲಗೋಡು ಪೆಟ್ಟು ತಿನ್ಪೆ ಕೆಲಗೋಡು ಪೆಟ್ಟು ತಿನ್ಪವೆ ಅಂಚಿನ ಮಾತ ಎಡವಟ್ಟ ಒಂದು ಉಪ್ಪುಡು ಐತೊಟ್ಟಿಗೆ ಐನು ತೂದು ನಿಕುಲು ತೆಲ್ತೋಂದು ಎಪ್ಪುವರು. ಗಿರ್ಗಿಟ್ ಮೂವಿಡ್ ಎನ್ನೊಂಜಿ ರಾವಣನ ಒಂಜಿ ಗೆಟಪ್ ಉಂಡು ದಾಯಕೆಂದ ನಂಗೆ ಒಂಜಿ ತರೇನು ಪತ್ತೊಂದೆ ತಿರುಗೇರೆ ಬಾರಿ ಬಂಗ 10 ತರೇನು ಪತ್ತೊಂದು ಇಂಚ ತಿರುಗುವರಪ್ಪ ಎಂಗಂತೂ ಭಾರಿ ಬಂಗಾಣೆ ಅನ್ನಂತೆ ನೂರಟ್ಟು ದಿನ ಶೂಟಿಂಗ್ ಉಪ್ಪೋಡೊಂದು ತೂನಗ ರೂಪೇಶ್ ಭಯಂಕರ ಚಾಲ್ದೆ ಮುಂಜೆ ದಿನ ಮುಗಿಪೋಡೊಂದು ಹೆಂಗೆ ಕೊಟ್ಟಾಚು ಕಂಗಾಲಾದ ಪೋತೆ ದಾಯಕೆಂದ ರೋಡ್ ಇಡಿ ಮೇಯ್ನ್ ರೋಡ್ ಬಲಿಪೋಡು ಎಂಚ ಬಲ್ಪಿ ನೀ 10 ತರೇನು ಪತ್ತೊಂದು ತರೆ ಒಂಜಿ ಮೇಡಿ ತಾಳ್ನಲ್ಲಿ ಪೋಂಡತ್ತೆ ಒರ್ಮ ತಾರೆ ಪತ್ತೊಂಡ್ರು ರಾವಣ ಗುಂಡ ವಿಜತ ನೆಟ್ಟು ಪುನೆ 10 ತಾರೆ ಆ 10 ತಾರೆ ಗಾಡಿ ಬಣ್ಣಗ ತಗ್ಗ ಉಳ್ಳತ್ತು ಅಂಚಿ ಸರ್ತ ಉಂತರ್ಲತ್ತು ಅಂಚಿನ ಹತ್ತಂದು ಅವೇ 10 ತರೇನು ಪತ್ತೊಂದು ನಾನು ರಿಕ್ಷೋಡ್ ಸಮೇತ ಪೋಡು ಏನೊಂದು ಅವಸ್ಥೆ ತುಳಿ ಬೊಡ್ಚಿ ಮೀಂದ ಸೈಕಲ್ ಪೋಡು ಅಂಚಿನ ಪೂರ ಅವಸ್ಥೆ ಮಂತ ರೂಪೇಶ್ ಪಾಡ್ದೇರು ಅವು ಮಾತ್ರ ನಿಜವಾದ ಪನ್ಪೆ ಬಂಗ ಬತ್ತಿನಾಯಕ ಮಾತ್ರ ಆಯ್ತ ವಿಷಯ ಗೊತ್ತುಪ್ಪನಿಗೆ ದಯಕೆಂಗೆ 10 ತರೇನು ಪತ್ತೊಂದು ಪೋಪುನತ್ತು ಕುಜಲಿತ್ತಿನಕ್ಲೆ ತರೇನು ಕಟ್ಟೋಲಿ 10 ತರೇನು ಎನ್ನೆಟ್ಟು ಓಲ್ ಕಟ್ಟನಲ್ಲಗಿದ್ದರು ಆ ನಮ್ಮನೆ ಪರಿಸ್ಥಿತಿ ಆಂಡ್ರಲ್ಲ ಭಾರಿ ಬಂಗೋಡು ಐನು ಕೆಲವು ತಿಕ್ಕಡು ಅವು ಜಾರ್ರಾಂಡ್ ಇಂಚಿಗೆ ಒಂದೆರ್ಲವಲ್ಲಿ ಅಂಚಿಗೆ ಒಂದೆರ್ಲವಲ್ಲಿ ಆ ತರೇನು ಸೊರ್ತ ಪತ್ತೊಂದು ಇಂಚಲಿ ಕೆಕ್ಕಿಲ್ ಬೇನೆ ಪತ್ತು ಗೊತ್ತು ಸತ್ಯಾದ ಪನ್ಪೇನ್ ಹೆಂಗೆ ಆ ಸೀನ್ ಕ್ಯಾನ್ಸಲ್ ಆತನಲ್ಲ ಆತನು ಅಂಡ್ ಇತ್ತೆ ಮೂವಿಡ್ ಫುಲ್ ಎಡಿಟಿಂಗ್ ಆದ ಬಂದಾಗ ನಮ್ಮ ಬಂಗ ಬತ್ತಿನೇಕ್ ಫಲ ಖಂಡಿತ ದೇವರು ಕೊರ್ಪೇರು ಪನ್ಪೇನ ಒಂಜಿ ಪಾತ್ರ ಉಂಡವು ಮಾತ್ರ ಸತ್ಯವಾದ ದಾಗಿಂದ ಐಟ್ ಎನ್ನ ಮಾತ್ರ ಅತ್ತು ಮಾತಾ ಆರ್ಟಿಸ್ಟ್ನ ಒಂಜೊಂಜಿ ಗೆಟಪ್ ಬಲಿಪ ಆ ಬಲಿಪುನ ಸೀನ್ ತೀಯರಂದು ಸೂಪರ್ ಒಂಜಿ ಚೇಜಿಂಗ್ ಮಲ್ತು ಬಲಿಪುನ ಸೀನ್ ಒಂಜಿ ಕಲ್ವನ್ ಕಲ್ವೆ ಪೋಲಾಂಡ್ ಉಂಡ ಮಾರು ಕಲ್ವನ್ ಕಲ್ವೆರೆ ಬೆರಿ ಬತ್ತರು ಆಚೆಯಾನು ಒಂಜಿ ಕಲ್ವನ್ ಕುಡಂಜಿ ಕಲ್ವೆ ಬೆರಿ ಬತ್ತನು ಬಲಿಪುನ ಖಾಲಿ ಬಲಿಪುನ ಹತ್ತವು ಒಂಜಿ ಸನ್ನಿವೇಶಕ್ಕೆ ಒಂಜಿ ವೇಷಪ್ಪುಣೆಂಕಲ್ಲ ಬುಜ್ಜಿ 4 ಜಂತ ಅರವಿಂದ್ ಬೋಳರ್ ಒಂಜಿ ವೇಷ ಅರೊಂಜಿ ಟೀಮು ಎನ್ನೊಂಜಿ ವೇಷ ಎಂಗಲೊಂಜಿ ಟೀಮು ಎನ್ನೊಂಜಿ ಅಟೋಡು ಪಾಡ್ದೆ ಮೈಷಿನ ವೇಷ ಮೈಷಿ ಪಾಡ್ದು ಕುಡ್ಲಾಡು ಬಲ್ತು ನೆಂಚಾವು ನೀವು ಅಂದಂಜಿ ಮಲ್ಪಲೆ ಎನ್ನೊಟ್ಟಿಗೆ 2 ಜನ ಪುಷ್ಪರಾಜ್ ಇರಲ ಅಶೋಕ್ ಇರಲ ಅಕಲ ವಿಕ್ರಮ್ ಬೇತಾಳೆ ಎನ್ನ ಪಿರೋಡು ಅಕುಲು ಬಲಿಪುನ ಸೀನು ಅಕುಲು ಮಾತೇರ ಬಲ್ತೊಂದುಲ್ಲೇರು ನಾರ್ಮಲ್ ಅದು ಎಂಕುಲು ಬಲ್ತು ಸಾಧಾರಣ ಕುಡ್ಲಾಡು ಬಲ್ತು ಸಾಧಾರಣ ನವಬಾರ್ ಸರ್ಕಲ್ ಅದು ಸಾಧಾರಣ
SDM ಕಾಲೇಜ್ ಅದು ಬೊಕ್ಕ ಕೆನರಾ ಕಾಲೇಜ್ ಅಲ್ಪ ಉಲಾಯ್ ಬಲಿಪುನಾಗ ಒಂಜಿ ನಾಯಿ ಬೇರಿ ಬರ್ತದೀನಿ ಮೈಸೀನಿ ಹೆಚ್ಚಿನ ಯಾನ್ ದಾಯ ಮೈಸಿ ಬಾರ್ದೆ ಅಂದ ಆತನು ಅಕುಲು ಏರ್ಲ ಅಜ್ಜಿರು ಅಕುಲು ಆಮೇಲೆ ಬರೆಯಲಾಗಿದ್ದೀರಿ ರಡ್ಜಲ್ಲ ಏರು ಅಕು ರಡ್ಜಲ್ಲ ಬರೆಯಲಾಗದು ಹೋದ ಆತನು 2 ಬೇರಿ ಬರ್ತೊಂದು ನಾಯಿಗೆ ತುಚ್ಚಾರ್ಲತ್ತು ಉಂತರ್ಲಿ ನಾಯಿಗಳಿಗೆ ನಾಯಿ ಒಂಚು ಹೆಂಗೆ ಪೊಡಿಗೆ ಆತನು ಎಲ್ಲರ ತೆಚ್ಚ ನಾಯಿಗೆ ಪೊಡಿಗೆ ಆತನು ಅವು ಅವು ಬಲಿಪುನ ಬೆರಿಪತ್ತಿನಟ್ಟ ಒಟ್ಟಿಗೆ ಏನಂತ ತುಕರಿಪುನು ಬೊಕ್ಕ ಆಮೇಲೆ ಬೇಡ ಮಕ್ಕಳು ಒಂದು ಬತ್ತೀರು ನಾ ಹೆಂಗೆ ಇಡತ್ತೀರು ಅಂಚ ಭಾರಿ ಒಂಥರ ಫನ್ನಿ ಭಾರಿ ಇಡೀ ಚಿತ್ರನೇ ಒಂಥರ ಶೂಟಿಂಗೆ ಮಸ್ತ್ ಹೆಂಗ್ಲ ಎಂಜಾಯ್ ಮಲ್ದ ಮಸ್ತ್ ತೆಲ್ತದ. ಗಿರ್ಗಿಟ್ ಮೂವಿಡ್ ಏನು ಆಟೋ ಬೋತ್ಪನದು ಬರ್ಪಣಂಚಿನ ಒಂದು ಸೀನ್ ಯಾನು ಉಮೇಶ್ ಮಿಜಾರ್ ಅಪ್ಪಗ ನವೀನ್ ಡಿ ಪಡೀಲ್ ಅರ್ನ ಇಲ್ಲಲ್ಲ ಎಂಕ್ಲುಪುನಿ ಎಂಕ್ಲೆ ಪಿದಾಯ್ ಪೋಡು ಅಂದಾಂಡ ಅರಡ ಕೇಣದು ಪತ್ತದೇ ಪಿದಾಯ್ ಪೋಡು ಆನ ಎಂಗ್ಲು ತಪ್ಪಾದು ಬೇತೆ ಒಂಜಿ ಕಾರಣಕ್ಕೆ ಪೋದುಪ್ಪ ಅಂಡ ಆಟೋಗೊಂದು ಸುಳ್ಳು ಪನ್ಪ ಅಂಡ ಆ ಸುಳ್ಳುದ ಪರಿಣಾಮ ಎಂಚಾಪುನೊಂದು ಕೇಂದ ಎಂಕ್ಲೆಗ್ ಅರ್ನ ಕೈಡ್ದ ಆರು ಮಿಲಿಟ್ರಿದಾರ್ ಅರ್ನ ಕೈಡ್ದು ಪೆಟ್ಟು ತಿನ್ಪುನ ಅವು ಪೆಟ್ಟು ತಿಂತಿನ ಮಾತ್ರ ಆ ಬಂಗ ಉಂಡು ಅಪ್ಪ ಆ ಟೇಬಲ್ ಕಂಕಣ ಜಬಡಾದು ಅವು ಆ ನಮ್ಮನೆ ಹಾಕದು ಮನದಾನಿ ಟಾಯ್ಲೆಟ್ದ ಭಾರಿ ಸಮಸ್ಯೆ ಆತನು ನೆಂದು ಬಂಡ ಆರು ಅಭಿನಯ ಅತ್ತು ಅಲ್ಲ ಡೈರೆಕ್ಟ್ ಹಾಕದೇರು ಅಂಚಾದು ಬೇಜಾರು ಎಂಕ್ಲಿಗೆ ಆ ಸೀನ್ ಮಾತ್ರ ನಿಕ್ಲು ಮದಪ್ಪಂದೆ ತುಳಿ ಓಕೆ